ಹಲೋ ವೀಕ್ಷಕರೇ, ಇತ್ತೆ ನಮ್ಮ ತೆತ್ತಿ ಆಮ್ಲೆಟ್ ಮನ್ಪುನು ಎಂಚಾನೆ ಅಂತ ಪಂದ್ ಕೊರ್ಪೆ ಬೋಡಿಪ್ಪುನಂಚಿನ ಸಾಮಗ್ರಿ ಅಂತ ರಡ್ಡು ತೆತ್ತಿದು ತೊಂದೆ ರಡ್ಡು ತೆತ್ತಿ ಚೂರು ನೀರುಳ್ಳಿ ಇದು ತುಲೆ ಇಂದು ಜೀರಿಗೆ ಮುಂಚಿ ಮನ್ಪೇರು ಇದು ನಮಕ್ ಮಾತ ಕಡಿಟ್ಲ ತಿಕ್ಕೊಂಡು ನಮ್ಮ ಇಲ್ಲದ ಬರಿಟ್ಲ ಹಾಕೊಂಡು ಇದು ಜೀರಿಗೆ ಮುಂಚಿ ಮಸ್ತ್ ಖಾರ ಒಪ್ಪುಂಡು ನಿಕ್ಲೆಗ್ ಬೋಡಿ ತಿನ್ನಂತ ಪಾಡ್ಲಿ ಯಾಂತ ಒಂಜಿ ಜೀರಿಗೆ ಮುಂಚಿಂದ ತೊಂದೆ ಕಟ್ ಮಂದಿತ್ತೆ ನೀರುಳ್ಳಿ ಅರ್ಧ ಭಾಗ ಚೂರು ಮಂಜಲ್ ತಿತ್ತಿಗೆ ಏಪಲ್ ನಮ್ಮ ಮಂಜಲ್ ಪಾಡೋಡಿ ಅವು ಮಸ್ತ್ ಪುರಲ್ ಉಪ್ಪುಂಡು ತಿತ್ತಿ ಅಂಚ ಚೂರು ಮಂಜಲ್ ಚೂರು ಉಪ್ಪು ಬಕ ರಡ್ಡು ತೆತ್ತಿನ ಪುಡತದ ಪಾಡ್ದೆ ಬಕಂದು ತುಡಿ ಯಾನೊಂಚೂರು ಮುಂಚಿದ ಪೊಡಿ ಪಾಡ್ದೆ ಎವರೇಸ್ಟ್ ದಕ್ಲ ಕುಟಿ ಲಾಲ್ ಪನ್ನೊಂಜಿ ಮುಂಚಿದ ಪೊಡಿ ಬರ್ಪುಂಡು ಮಸ್ತ್ ಶೋಕು ಉಪ್ಪುಂಡು ಮುಂಚಿದ ಪೊಡಿ ಪ್ಯೂರ್ ಆದುಪ್ಪುಂಡು ಈ ಟೈಪುಡು ಪೊಡಿ ಪೊಡಿ ಆಯ್ನಂಚಿನ ಮಸ್ತ್ ಪೊಡಿ ಎತ್ತು ಮಸ್ತ್ ಚೂರು ಪೊಡಿ ಆದಪ್ಪುನಂಚಿನ ಮುಂಚಿದ ಪೊಡಿ ಬರ್ಪುಂಡು ಮಸ್ತ್ ಖಾರ ಉಪ್ಪುಂಡು ಮಸ್ತ್ ಟೇಸ್ಟ್ ಉಪ್ಪುಂಡು ನಿಕ್ಕುಲ ನೆನ್ಕಂತ ಪಾಡ್ಲಿ ಮಸ್ತ್ ಎಡ್ಡೆ ಹಾಕ್ನಿ ಮುಂಚಿದ ಪೊಡಿ ನೆನ್ ಮಾತೆಲ್ಲ ಪಾಡ್ದು ಬೇರೆ ಸೊಡ್ದಿಕ್ಕೆ ಹೆಗ್ಗಗೆ ಬಕ ಈ ತೆತ್ತಿದ ಹೊಟ್ಟೆ ಉಪ್ಪುಣದೆ ಐಕ್ ಒಂಚೂರು ನೀರು ಪಾಂಡ ತೆತ್ತಿ ಆಮ್ಲೆಟ್ ಮಸ್ತ್ ಸಾಫ್ಟ್ ಆದ್ ಬರ್ಪುಂಡು ತೆಂಚ ಮನ್ಪುಂಡು ಪನ್ಪಿನೇನೆ ಅಂತ ತೋರಿಸ್ಬೋದು ನಿಂದಕ್ಕೆ ಚೂರು ನೀರು ಪಾಡೋಡು ಈ ರೀತಿ ಅದಕ್ಕೆ ನೀರು ಪಾಡ್ದು ಚೂರು ಕಲಡ ಇಂಚ ಇಂದೇನು ದೆಕ್ ಪಾಡೋಡು ಏತ್ ತೆತ್ತಿ ಆಮ್ಲೆಟ್ ಮನ್ಪತ್ತುಲೆ ಐಕ್ ಮಾತೆಕ್ಲ ಐತ ಹೊಟ್ಟೆದ ಉಲಾಯಿಗೆ ಚೂರು ನೀರು ಪಾಡ್ದು ಅವೇನು ಕಲಡಾದು ಪಕ್ಕ ನಮ್ಮ ತೆತ್ತಿ ಕಾಯ್ಪುಡು ಈ ರೀತಿ ಅದು ಮಸ್ತ್ ಪಂಡ ಮಸ್ತ್ ಸಾಫ್ಟ್ ಆದ ಶೋಕ್ ಆದ್ ಬರ್ಪುಂಡು ತೆತ್ತಿದ ಆಮ್ಲೆಟ್ ಎಂಚ ಮನ್ಪುನ್ ಪನ್ಪಿನ ತುಯ್ಯರತೆ ನಂದೇನು ಎಂಚ ಕಾಯ್ಪುನ್ ಪನ್ಪಿನ ಅಂತ ತೋರಿಸ್ಪಾವೆ ಬಕ ಇನ್ನೇನು ಸರಿ ಬೀಟ್ ಮನ್ಪುಡು ನೆಟ್ ಎಲ್ಲೋ ತುಯ್ಯರ ತಿಕ್ಕೆರೆ ಬಲ್ಲಿ ಕರೆಕ್ಟ್ ಬೀಟ್ ಅವಳು ಎಗ್ ಬೀಟರ್ ಇತ್ತನ ಶೋಕ್ ಬೀಟ್ ಹಾಕೊಂಡು ಯಾಂತ ಸ್ಪೂನ್ ಕಲಡ ಒಂದುಲ್ಲೆ ಕರೆಕ್ಟ್ ಕಲಡಾಲೆ ಈ ಎಲ್ಲೋ ಅಂಶ ತಿಕ್ಕೆರೆ ಬಲ್ಲಿ ನಿಕ್ಲೆ ಒಂಜಿ ಟಿಪ್ಸ್ ಪಂಪದ ಅದೇ ಗೊತ್ತುಂಡೆ ಎಂದು ತೆತ್ತಿದ ಹೊಟ್ಟೆ ಪುಣದೆ ನೀನು ಸರಿ ದೊಂಬುಗು ನುಂಗಾದು ನಿಕ್ಕಲು ತರಕಾರಿದ ದೈ ಅದರ ಪೂತ ದೈ ಈ ನಮ್ಮ ಗುಲಾಬಿದ ದೈ ಪೂರ ಪಾಡಿಯಲ್ಲ ಬಾರಿ ಶೋಕುಡು ಗುಲಾಬಿದ ದೈ ಹಾಕೊಂಡು ಮಸ್ತ್ ಪೂ ಹಾಕೊಂಡು ನಿಕ್ಲ ಟ್ರೈ ಮನ್ಪ್ಲಿ నేను ಸರಿ ದೊಂಬುಗು ನುಂಗಾದ ತರಕಾರಿದ ದೈಕ್ ಜಿನ ಪೂತ ದೈತ ಗುಲಾಬಿದ ದೈಕ್ ಎಸ್ಪೆಷಲಿ ಗುಲಾಬಿದ ದೈಕ್ ಪಾಡ್ಲಿ ಇದು ನಮ್ಮ ಹೇಗೆ ಆಮ್ಲೆಟ್ ಮನ್ಪುನ ಎಂಚ ಅಂತ ಹಚ್ಪವೆ ಫಸ್ಟ್ ಇಂಚಿಂದ ತವಾದ ತೊಂದು ದೈಕ್ ಎಣ್ಣೆ ಪಾಡ್ನತ್ ಫುಲ್ ಎಣ್ಣೆ ಈ ಟೈಪುಡು ಪೂಜೋಡು ಕರೆಕ್ಟ್ ಪೂಜಿಂಡ ನಿಕ್ಲೆಗೆ ಹೇಗೆ ಆಮ್ಲೆಟ್ ಮಸ್ತ್ ಶೋಕುಡು ಮಲ್ಲ ದೋಸೆದಲ್ಲಕ ಬರ್ಪುಂಡು ಇದು ಕಾಯ್ಪುನ ತೋಚ್ಪಾವೆ ದಿತ್ತುಲೆ ಈ ರೀತಿಯಾದ ಎಣ್ಣೆ ಪೂಜಿದ್ದಿದ್ದೇನೆ ಇಂಚಿಂದ ತವಾದ ತೊಂದ್ರೆ ನೆಟ್ ಮಸ್ತ್ ಶೋಕ್ ಹಾಕೊಂಡು ಮಲ್ಲ ದೋಸೆದಲ್ಲಕ ಬರ್ಪುಂಡು ಒಂದು ಚೂರು ಬೆಚ್ಚ ಆವಾಡು ತುಲೆ ಇಂದು ಬೆಚ್ಚ ಒಂದು ಬೈದನು ಇತ್ತೇನು ಎಗ್ ಆಮ್ಲೆಟಿಗೆ ರೆಡಿ ಮಾಡ್ತದೆ ಇದಕ್ಕೆ ಬೋಡಿ ತಿನ್ನೋದು ಉಪ್ಪು ಮಂಜಲ್ ಮಾತ ಪಾಡ್ದು ಬೋಡಿ ತಿನ್ನ ಮುಂಚಿದ ಪೊಡಿ ನಿಕ್ಲಿಗೆ ಇಷ್ಟ ಆನ ಮುಂಚಿದ ಪೊಡಿ ಪಾಡ್ಲಿ ಬೊಚ್ಚಿಡ ಸ್ಕಿಪ್ ಮಾಡ್ಲಿ ಇತ್ತಂದು ಬೆಚ್ಚ ಒಂದು ಬೈದನು ಬೆಚ್ಚ ಅನ್ನಗ ಚೂರು ಇಂಚ ನಮ್ಮ ಕೈಟ್ ಮಿತ್ತು ಪಾತ ತೂಡು ಈ ರೀತಿ ಅಪ್ಪಾಗ ನಮ್ಮ ಕೈಗೆ ಒಂಚೂರು ಬೆಚ್ಚ ಹಾಕೋಣ ಅಪ್ಪ ಒಂದು ಕಾವಲಿ ಬೆಚ್ಚ ಹಣ್ಣಂದು ಅರ್ಥ ನೇನು ಪಾಡ್ವೆ ಚೂರು ಮುಂಚಿದ ಪೊಡಿ ಚೂರು ಪೆಪ್ಪರ್ದ ಪೊಡಿ ಈ ಟೈಪುಡು ಇಂಚ ಬಿರ್ಕೊಂಡು ಬರೋಡು ಚೂರು ಎವರೆಸ್ಟ್ ದಾಖಲ ತೊಚ್ಪಾ ಇರುತ್ತೆ ಎವರೆಸ್ಟ್ ದಾಖಲ ಕುಟಿ ಲಾಲ್ ಮುಂಚಿದ ಪೊಡಿ ತೊಚ್ಪಾ ಇರುತ್ತೆ ಅವಳ ಚಿಟ್ಕೆದಾದ ಪಾತೊಂದು ಜೊತೆ ಮೇಲೆಗೆ ಈ ಟೈಪುಡಾದ ಪಾಡಂ ಬರೋಡು ಚೂರು ಬಿರ್ಕೊಂಡು ಬರೋಡು ತುಳಿಂದು ಈ ಸೈಡ್ ಕಾಯೊಂದು ಬಣ್ಣ ಗೊತ್ತಾಪು ನಮಕ್ ಒಂಥರ ಬ್ರೌನ್ ಕಲರ್ಗೆ ಬರ್ಪುಂಡು ಇದು ನಮ್ಮ ತಿರ್ಗದ ಪಾಡ್ಗ ಇಲ್ಲಿ ನಾನು ಮಕ್ತದ ಪಾಡಿಯೆ ನನ್ನ ಚೂರು ಅಡಿಭಾಗ ಚೂರು ಕಾಯಿಂಡ ಯಾವುದು ಪ್ಲೇಟ್ ಮಲ್ಲಾದ ಬೈದಲ್ಲಿ ಯಾವ ಓಕೆ ಬೆಟರ್ ಓಕೆ ಇದು ಕಾಯಿಂಡ ಯಾವುದು ವೀಕ್ಷಕರೇ ಆ ರೀತಿಯಾದ ತೆತ್ತಿ ಆಮ್ಲೆಟ್ ಮಸ್ತ್ ಸುಲಭಾಡು ಮನ್ಪುಲಿ ಬಂದು ನಿಕುಲ್ಲ ಮನ್ಪುಲೆ ಟ್ರೈ ಮನ್ಪುಲೆ ಕಮೆಂಟ್ಸ್ ಪಾಡ್ಲೆ ಹೆಚ್ಚು ಸಬ್ಸ್ಕ್ರೈಬ್ ಮನ್ಪುಲೆ ವ್ಯೂಸ್ ಕೊರ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.